ಇಂದು ಬೊಬ್ಬೆ ಆಡ್ನು ಪಿಲಿ ಇಂದು ನಿಕಲ ಮನಸ್ಸು ಬರು ಓಂಡು ಪಿಲಿ ಇಂದು ಉಂದುವೇ ಪಿಲಿ ಯಾನೇ ಪಿಲಿ ಈ ಕಾಡುಲ್ಲ ಯಾರಲ್ಲ ಒಂಜಿ ಪ್ರಾಣಿಲ ನನ್ ಗೆನ್ಪನೆ ಒಂಜಿ ಪ್ರಾಣಿಲ ಗೆನ್ಪುಜ ಮುರಣಿ ಸಾದಿ ಪೋಂದುಲ್ಲ ಎನ್ನಾತಿಗೆ ಆನೆ ಬತ್ತದ ಮಾರ್ಯರೆ ಬರಿಕ ಹೋಗೆ ಬೆಚ್ಚಾದ ದಾಳ ಬಲ್ಲಿ ದಂಬೆಗಾಯ್ತು ಒಂಜೇ ಬೆಟ್ಟೆ ದೀತನಿ ಆನೆ ಪುಡ್ತಾಂದ ಅಡೆಗೆ ಸಾಹಿತ್ಯ ಹೋತಿ ಹೊಟ್ಟಾಗಿ ಕಟ್ಟು ಹೋತು ಬೆಚ್ಚಾಂಡ ಅಂತೇನೆ ದುಂಬುರು ನಿಕ್ಕಿ ಆನೆ ಜೋಡು ಮಲ್ಲೆ ಎತ್ತುಂಡು ಯಾನುಂದೆ ಈ ಪಂಜಾಡುಂಡತಿ ಇಂಚ ಪತ್ತದ ಅವು ಅತ್ತೆ ಅವು ಸುಳ್ಯ ಪಂಜ ಅವತ್ತು ಒಂದು ಕೈ ಕೈಕ್ ಎಂಕಲ್ನ ಕೈಕ್ ಪಂಜ ಅನ್ನು ಅನ್ಪುನಿ ನೆಟ್ಟ ಪತ್ತು ಒಂಜೇ ಪೆಟ್ಟು ಬಿಡ್ತೀನಿ ಆನೆ ದಿಡ್ಡ ಮಗರ್ದುಂಡು ಕದಾದ ಧರ್ಮಗಲ್ಪನೆ ಬುಡ್ದು ಪೋಪುಂದಾಯ ಬಂಡದು ಒಂಜಿ ಕಾರ್ದ ತುಂಡು ದೆತ್ತದು ಮಾಸ ತಿಂದಿದೆ ಪೋಯಿನಿ ಹಾ ತೆರಿನಕ್ಲು ಒಂಜಿ ಪಾತೆರವಂತೇರು ಗೊತ್ತುಂಡ ಹಾ ದಾದ ಗೊತ್ತುಂಡಿ ಅಂಬೆಕಾರ ದೀಪನ ಬಾಲೆ ಆಗುಂಬೆ ಬರ್ತುಂಡಿ ದಾನೆ ಪಿಲಿಕ್ ಸಾಹಿತ್ಯ ಗೊತ್ತಿಜ್ಜಿಂದೆಂಜಾರ ನರಮ್ಮನಿಲ್ ಮಾತ್ರ ಸಾಹಿತ್ಯ ವಾದ್ಯರನ ಅಪ್ಪಂಡ ಪಿಲಿಕ್ ಒಂಜಿ ಮರ್ಯಾದಿಜ್ಜ ಮಾರ್ರೆ ಓ ಅವು ಯಾನು ಓದುದು ಬತ್ತು ನತ್ತು ಒರಿ ಎಡ್ಡೆ ಓದಿನ ಕಾಡುಗ್ ಬತ್ತಿತ್ತೆ ಆಯನ ಮಾಸ ತಿಂಡಿ ಬೊಕ್ಕ ಇಂಚ ಎಂಕ ಅಪಗ ಅಪಗ ಈ ಪುರಾಣದ ಕತೆಕ್ಕುಲು ಮಲ್ಲ ಮಲ್ಲ ಶಬ್ದೋಲ್ ಪುರದು ಯಾನು ಎಂಜಂಡೇನೆ ಬರ್ಪುನಿ ಮಾರೆ ನೆತ್ತೆರ್ದೆ ಬರ್ಪುನಿ ಆನತ್ತೆ ಕಾಡಡಿ ಯಾನು ಹಾ ಪಿಲಿ ಇಂದು ಬನ್ಪೇರು ಕೆಲವೇರು ಒಂಜೊಂಜಿ ನಮ್ಮನೆ ಬನ್ಪೇರು ಕೆಲವೇರು ಪಿಲಿ ಬನ್ಪೇರು ಕೆಲವೇರು ಚಂಡ ವ್ಯಾಘ್ರ ಎಂದು ಬನ್ಪೇರು ಕೆಲವೇರು ಕಾಡುದ ಚಂಡಿ ವ್ಯಾಘ್ರತಿ ಚಂಡ ವ್ಯಾಘ್ರ ಎಂದು ಎನ್ನ ಬುದಾರು ಆ ವ್ಯಾಘ್ರ ಬಂಡ ಯಾನೆ ಮಲ್ಲ ಭಾಷೆ ಪನ್ಪುನಿ ಆಡತಿ ಈ ಕಾಡುಲ್ಲ ಎನ್ನ ಗುಹೆ ಒಂದು ಮಲ್ಲ ಬಂಡೆ ಕಲ್ಲದ ನಡುಟು ಒಂಜಿ ಗುಹೆ ಯಾನು ಒರಿಯೇ ಪುಣತ್ತು ಬಡೆಜ್ಜರ್ಲು ಲೇರು ಬಡೆಜ್ಜರ್ಲು ಹಾ ಎಂಕಲ್ ನೆಟ್ಟು ಬಡೆಜ್ಜಿ ಬಂಡದು ಒಂಜಿಂದ ನಿಗಂಟಿಜ್ಜಿ ಎಂಕಲ್ ಕಾಡ್ದಕ್ಲತ್ತಿ ಪ್ರಾಣಿಲತ್ತ ಏತ್ತಲಾಪುಂಡು ಎಂಕಲ್ ನೆಟ್ಟು ಎಂಕ ಸುಮಾರು ಜನ ಬಡೆಜ್ಜರ್ಲು ಲೇರು ಸುಮಾರು ಜನ ಜೋಕುಲು ಲೇರು ಕಣ್ಣನಿ ಕಣ್ಣನಿ ಯಾನೆ ಇರೇ ಕೂಡ ಎನ್ನ ಮಿದ್ದು ಯಾನ್ ಪಿಲಿ ಮಾರ್ಯಾರೆ ಇರು ಪಿಲಿಟ್ಟ ಪುರ ಅಂಚ ಸಲಿಗೆ ಮಾತಾರ ಬಲ್ಲಿ ಇರಂಚೂರು ಪಿಲಿಕ್ ಮರ್ಯಾದೆ ಕೊರ್ಪುನೆ ಅಭ್ಯಾಸ ಆಯ್ತಾ ಆಡೆ ಈ ಕಾಡುಳ್ಳೆ ಅಂಚನೆ ಮನಿ ಪಂದ ಜೊತ್ತೊಂದಿತ್ತ ಮಾರ್ಯಾರೆ ಇತ್ತಲಕನೆ ಎಚ್ಚರಾಂಡು ದಾನೆ ದಾನೆ ಎಚ್ಚರಿಕೆ ನನ್ಗೆ ಅಲ್ಲ ತೂಪುನಿ ತೂನಗ ದಾದಿ ಬಂಜಿ ದೊಲೆ ಇಬ್ರು ಒಂಜಿ ನಮೂನೆ ಒಂದೊಂದು ಮಾರ್ಯಾರೆ ಬಂಜಿ ಸಾಮರ್ಥ್ಯ ಬಂಜಿ ದೊಲೆ ಇದು ಆಯ ಅಂಚಾಪುನಿ ಅವು ಬಡಾನಗ ಹಾ ಎಂಕಲ್ನಕಂತ್ರ ಮಲ್ಲ ಜಾತಿದ ಮುರ್ಗೋಲೆ ಇಬ್ರು ಅಂಚೆನೆ ಅತ್ತು ಹೊರರ ಈ ಏಪಲ ಮಾಸ ತಿಂದು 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 ಬಂಜಾಳರೆ ಎಂಕಲು ಏಪಲ ಮಾಸ ತಿನ್ಪುಣಂದು ಏರ್ ಬನ್ನಿರಿ ಏರ್ ಬನ್ನಿ ಪಿಲಿ ಆನ ಈರ ಅಕ್ಕ ಪಿಲಿ ಆನೆ ಏಪಲಜ್ಜಿ ಸಂಕ್ರಾಂತಿ ದಾನಿ ಎಂಕಲು ಉಪವಾಸ ಹಾ ಮಾಸ ತಿನ್ಪು ಜಾನಿ ಆನಿ ನೆತ್ತರ ಪರ್ಪು ಆನಿ ಪರ್ಪುಲ್ನಜ್ಜಿ ತಿನ್ಪುಲ್ನಜ್ಜಿ ಆನಿ ಯಾನು ತರಕಾರಿ ಪಜೀರ್ ತಿನ್ಪು ಒಂಚೂರು ಪಜೀರ್ಲ ಒಂಜಿ ರಡ್ಡು ಪರ್ಂದುಲ ಆತಿ ಸಂಕ್ರಾಂತಿಗೆ ಒಂಜಿ ದಿನ ಮಾತ್ರ ಬೊಕ್ಕ ಬೊಂಡ ಬಜಿಲ್ ಬನ್ನಂಗಾಯಿ ಬಜಿಲ್ ಬನ್ನಂಗಾಯಿ ಇಜ್ಜೆ ಬಜಿಲ್ ಒಲ್ಪಾಡ್ದು ಮುಳ್ಳು ಕಾಡು ಎಂಜಿನ ಅಂಗಡಿ ದೀತಾರೆ ಅಲ್ಲ ಗುಡಂಗಡಿ ದೀತಾರೆ ಅವತ್ತು ಖಾಲಿ ಬನ್ನಂಗಾಯಿ ಮಾತ್ರ ಬನ್ನಂಗಾಯಿ ಒಲ್ಪಾಡ್ದು ಕೇಳಲಿ ವಿಶೇಷ ಪಿಲಿ ಮಾತ್ರ ಬನ್ನಂಗಾಯಿ ಒಲ್ಪಾಡ್ದು ಕೇಳಲಿ ಬನ್ನಂಗಾಯಿ ಎನ್ನ ಮಿತ್ರ ಮಂಗೇಶ್ ಆಯ್ ಮರಕ್ ಮಿತರ್ನೆಟ್ ಬಾರಿ ಹುಷಾರ ಆಡ ಪಂಡಾನು ಆಯ್ ದೊಡ್ಡ ಬಣ್ಣಂಗಾಯಿ ಕೊಣತು ಕೊರ್ಪೆ ಅಂಚ ಅದು ತಿಂಗೋಲ್ಡು ಸಂಕ್ರಾಂತಿ ದಾನಿ ಅನ್ ಮಾಸ ತಿನ್ಪುಜಿ ಆನಿ ಪರ್ಪುಲ್ ಅಜ್ಜಿ ಆನಿ ನೆತ್ತೆರ್ ಮುಟ್ಟಾಯ ಆನಿ ನೀರ್ ಮಾತ್ರ ಪರ್ಪುನಿ ಅಂಚ ಪಿಲಿ ಆನು ಗೊತ್ತಾಂಡತ್ತೆ ಆಚಾರ ಒಂಜಿ ಬೋಡು ದಯ ಪಂಡ ಅನುಷ್ಠಾನ ಆಚಾರ ಪಂಡದು ಇಜ್ಜಣ್ಣ ಜೀವನ ಮೃಗ ಆವಡು ನರಮನಿ ಆವಡು ಆಚಾರ ಅನುಷ್ಠಾನ ಇಜ್ಜಿಂದ ಆಯ್ ಬದುಕದ ಇತ್ತನ್ನಲ್ಲ ಆಯ್ ನರಮನಿ ಆದಿತ್ತನೆ ಮೃಗ ಇತ್ತ ಆದಿತ್ತ ಲೆಕ್ಕ ಎಂಕಲ್ನೆ ಟೆಂಚಾಗ ಗೊತ್ತುಂಡಿ ಆಚಾರ ಅನುಷ್ಠಾನ ಪತ್ತಣ್ಣ ಏರುಲ್ಲೇನ ಆಯ್ ಮೃಗ ಆದಿತ್ತನೆ ಮನುಷ್ಯ ಎಂದು ಲೆಕ್ಕ ಅಂಚಾದ ಎಂಕಲು ಮನುಷ್ಯರಾವರ ತಯಾರಿದ್ದ ಎಂಕಲು ಮೃಗೋಲಾದೆ ಪೋಡು ಅನ್ಪುಣಂಚಿತ್ನ ಆಸೆ ಐಕ ಬೋಡದ ಅನುಷ್ಠಾನ ಮಲ್ತೊಂದುಲ್ಲ ಇನಿ ಬಂಜ್ವೇನ ಅಪ್ಪು ದಾಯ ಗೊತ್ತುಂಡೆ ಬಡವು ಬಡವು ಬಂಡ ಮಾಸ ತಿನ್ನಂದೆ ದಿನೇ ತಾಂಡಿ ಮಾಸದ ಕ್ರಾಯಮಿನ ಕೇಂಡರ್ನ ಇರು ಮಾಸದ ಅತ್ತತ್ತು ಕಾಡು ಕಾಡದ ಮಾ ಮುರ್ಗೊಕ್ಕಲ್ನ ಮಾಸ ತಿನಿಯರ ಕ್ರಾಯ ಅಂದ ಬಂಡ ಇಂಚಿನ ಆಮೇಟ್ ಆಯ್ ಸಿಮ್ಮೆ ಕಾಪುಯ್ ಸಿಮ್ಮೆ ಆಯಗ್ಲ ಮಾಸ ಬೋಡು ಆಮೇಟ್ ಎಂಕುಲು ಕೆದುತ್ತ ಬರಿಕ ಪಾರ ಗೊತ್ತಿಜಿ ಮುದಲೆ ಆಯುಲ್ಲೆ ಆಯ್ ಅಲ್ಪ ತಯಾರಾದಿಪ್ಪಿ ಆಯಗ್ಲ ಮಾಸ ಆವಡು ನೆ ಮಿತ್ತು ಪಾರ ಗೊತ್ತುಂಡ ಆಯ್ ಗಿಡಿ ಆಯನ ಉಪದ್ರ ಮಾರೇರೆ ಆಯ್ ಮೂಲಿ ಎಂಕುಲು ಬೋಂಟೆ ಗೊಬ್ಬುದು ಅಲ್ಲ ಆಯ್ನ ಹಾಕದ ಬಾರ್ದಿತ್ತ ಆಯ್ತ ಮಾಸ ನಾಯ ಕೊಡಪುನು ಪಾಪ ಉಂಡು ಅಂಚ ಅದು ಎಲ್ಲ ಸುಮಾರು ದಿನ ಮಾಸ ತಿನ್ನಂದ ಇನ್ನು ತಿನ್ನೋಡು ಪನ್ಪುನ ಉದ್ದೇಶ ಉಂಡು ಐಕ್ ಬೋಡದು ಓಯ್ ದೂರ ತುಲೆಗೆ ದಾದನ ಸರಿ ತೋಜಿ ಮಾರ್ಯಾರೆ ಒಂಚೂರು ಕಣ್ಣಲ ಬಾರಿ ದೃಷ್ಟಿ ಒಂಚೂರು ಪ್ರಾಯಲಾಂಡತಿ ದುಂಬಾಂಡ ಈರು ಪಂಡ ನಂಬಾಯರು ಒಂಜಿ ಆತ ದೂರೋಡು ಒಂಜಿ ಮುರ್ಗ ಬರುವಂತ ನಂಗೆ ಗೊತ್ತಾ ಉಂಟು ಇತ್ತ ಒಂಚೂರು ಪ್ರಾಯಲ ಅದು ಆತ ಪಕ್ಕ ಗೊತ್ತಾಪುಜಿ ಪೊರೆ ಬರ್ತಂಡ ದಾದಾ ಪಂಡಿತರ ನಡೆ ಪೋಂಡ ಅವ ಎಂಚಿನೇ ಯಾನ್ ಪಿಲಿ ಮಾರೇರೆ ನರಮನಿ ಆಹಾ ಅವು ಎಂಕಲ್ನ ಕ್ರಮನೆ ಅಂಚನೆ ಪಿಲಿ ಮುರ್ಗೋಲೆಗ ಪ್ರಾಯ ಅನಗ ಕಣ್ಣೊಂಚೂರು ಪಿರ ಬರ್ಪುಂಡು ಕೆಬಿಲ ಒಂಚೂರು ಮಂದಾಪುಂಡು ಅಂದ ಓವು ದಾದ ಅಂದ ತೂವಡತ ಮುರ್ಗ ಐಕ ಬೋಡ ತಡ ಮಲ್ಪುಜಿ.